ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚಳರು ಮಾತೆಲ್ಲ ತುಲೆ ಎನ್ನ ಕೈಟಿತ್ತೆ ತುಲೆ ಈ ರೀತಿ ಒಂಜಿ ಚೂರು ರೈಸ್ ಉಂಡು ಪಂಡ ಸೇಮ್ ರೈಸ್ ತುಲೆ ಈ ರೈಸ್ನ ಯಾನು ಈ ಪ್ಲೇಟ್ಲ ಪಾದಿದ್ದೆ ತುಲೆ ಇದೆಟ್ಟು ತುಲೆ ನೀಟ್ ಅದು ಕ್ಲೀನ್ ಅದು ಉಂಡು ಪ್ಲೇಟ್ ಉಂಡು ಸೇಮ್ ರೈಸ್ ತುಲೆ ಈ ರೀತಿದ ಒಂಜಿ ತಾರೆದ ಚಿಪ್ಪಿದ ಲೈಡ್ ಉಂಡು. ಸೊ ನಿಗ್ಲ ದೃಷ್ಟಿ ತುಲೆ ದೆಟ್ಟು ನಿಗ್ಲಿಗೆ ಜಾಸ್ತಿ ಫೋಕಸ್ ಕೊರ್ಪಾರ ಪಂಡ ತುಲೆ ಅದು ನೀಟದುಂಡು ಈ ರೀತಿ ಉಂಡು ಪಂಡದು ಪಂಡ ಮನುಷ್ಯನ ವ್ಯಾಲ್ಯೂ ಲಂಚನೆ ಆ ಒಂಜಿ ನೀಟದು ಕ್ಲೀನ್ ಅದು ಉತ್ತನ ಪಂಡ ನಿಗ್ಲಿಗೆ ಬೆಲೆ ಜಾಸ್ತಿ ಪುಣು ಪಂಡ ನಿಗ್ಲು ಈ ರೀತಿದ ಉತ್ತರನ ಖಂಡಿತವಾಗ್ಲ ನಿಗ್ಲಿಗೆ ವ್ಯಾಲ್ಯೂ ಪಂಡ ನಿಗ್ಲ ಲೈಫನ್ನ ಆ ರೀತಿಯ ನಿಗ್ಲು ಡೆವಲಪ್ ಮಾಡ್ಲೈ ಪಂಡ ಪ್ರತಿಯೊಂದು ವಿಷಯ ಎಲ್ಲ ನಿಗ್ಲು ತೆರಿಯೊಂದು ಮಲ್ತಂಡ ನಿಗ್ಲೆಗ್ ತುಲೆ ಈ ಒಂಜಿ ರೀತಿದ ವ್ಯಾಲ್ಯೂ ನಿಗ್ಲೆಗ್ ತಿಕ್ಕೊಂಡು ಪ್ರತಿ ಒಂಜಿ ತಿಕ್ಕಿಡ್ಲ ಇಂಜಿನ ತುಲೆ ಈ ರೀತಿ ಉತ್ತರ ನಿಗ್ಲೆಲ್ಲ ಜಾಸ್ತಿ ಜನಕ್ಕೆ ಲೈಕ್ ಮಾಡ್ಬಿಡ ಭಾರಿ ಕಮ್ಮಿ ಪಂಡ ಪ್ರತಿ ಒಂಜಿ ತಿಕ್ಕಿಡ್ಲ ಅವು ನಮಕ್ ಅನುಭವ ಆಯ್ನವೇ. ಸೊ ನಮ್ಮ ಏಪಳ ಈ ಒಂಜಿ ರೀತಿಗೆ ಆಯರ ನಮ್ಮ ತುಕ ಪಂಡ ನೀಟ್ ಆ್ಯಂಡ್ ಕ್ಲೀನ್. ಸೊ ಈ ಒಂಜಿ ವಿಡಿಯೋ ನಿಂಗೆ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಡರ ಜೊತೆ ಬತ್ತೊಂದು ಬಾಯ್ ಬಾಯ್.